ಫ್ರೆಂಡ್ಸ್ ಎಂಚುಲರ್ ಮಾತಾ ಇದು ನಮ್ಮ ಗೀ ರೈಸ್ ಮನ್ಪುಗ ಓಕೆ ಐಕೆ ದಾದ ಪೂರ ಬೋರ್ಡ್ ಪಂದ ತುಕ್ಕ ಯಾಮಲ್ಪ ಬಾಸುಮತಿ ಅರಿನ ಅರ್ಧ ಗಂಟೆದ ಹತ್ತು ಪುರ್ತು ನೆನೆದ ಪಾರ್ದೆ ಬಕ ಒಂದು ರುಚಿಗೆ ಉಪ್ಪು ನೆಯ್ಯಿ ಬಕ ಒಂದು ಕೇವಡೆ ಹೀರೆ ಪಂಡದು ಬಿರಿಯಾನಿ ಹೀರೆಲ್ಲ ಪನ್ಪೇರು ಯಾತ ಕಟ್ ಮಂತೆ ಯಾನಿಕ್ಲಿ ನಾನು ಅವರ ತೋಮಿಂಚಿ ನೀರುಳ್ಳಿ ಬಕ ಒಂಚೂರು ಶುಂಠಿ ಮುಲ್ಪ ಹೋಲ್ ಗರಂ ಮಸಾಲ ಒಂದು ಪೂ ಕೆತ್ತೆ ಬಕ ಲವಂಗ ಎಡ್ಡೆ ಮುಂಚಿ ಬಕ ಏಲಕ್ಕಿ ಓಕೆ ಬಕ ಅರ್ಧ ಲಿಂಬೆ ಪುಳಿ ಬಕ ಒಂದು ದ್ರಾಕ್ಷೆಲ ಕೊರಂಟಲ ಬಕ್ಕ ಒಂದು ಲಾಸ್ಟ್ಗೆ ಗಾರ್ನಿಷಿಗೆ ನಮಗೆ ಕೊತ್ತಂಬರಿ ಸೊಪ್ಪು ಓಕೆ ಇತ್ತೆ ಎಂಚ ಮನ್ಪಂದು ತೂಕ ಮತ್ತು ಈ ರೀತಿ ನೀರನ್ನು ಸ್ಟ್ರೈನ್ ಮನ್ಪುಗ ಇತ್ತೆ ಒಂಜಿ ಬಾಜನ ಬೆಚ್ಚ ಎರ್ದೀತೆ ನಮಗೆ ಗೀ ರೈಸ್ ಮನ್ಪೇರೆ ಐಕ್ ನೆಯ್ ಪಾಡ್ಗ ಇದು ನೆಯ್ ಬೆಚ್ಚ ಆಯ್ಬೇಕಾ ಕೊರಂಟ್ ಪಾಡ್ಗ ಕೊರಂಟ್ ಒಂದು ಕೈಯ ಒಂದು ಬನ್ನಾಗ ದ್ರಾಕ್ಷಿ ಪಾಡ್ಗ ಒಂದು ಫ್ರೈ ಒಂದು ಬತ್ತಂಡು ನಾನೊಂಜಿ ಬೌಲ್ಡ್ ತೆಪ್ಪುಗ ಒಂದು ಫ್ರೈ ಮಂತ್ ದಾಂಡ್ ದೆತ್ತೆಯನು ನೆಯ್ಕ್ ನಮ್ಮ ಪಲಾವ್ ಎಲೆ ಇರೆ ಬಕ್ಕ ಚಕ್ಕೆ ಲವಂಗ ಬಕ್ಕ ಸ್ಟಾರ್ ಪೂ ಬಕ್ಕ ಏಲಕ್ಕಿ ಎಡೆ ಮುಂಚಿ ಆತೇನು ಪಾತ್ ಒಂಚೂರು ಫ್ರೈ ಮನ್ಪುಗ ಫ್ರೈ అయిన ಯಾವು ಮತ್ತು ಉದ್ದಾಗ ಕಟ್ ಮಂತಿನ ನೀರುಳ್ಳಿ ಪಾಡ್ಕ ಇತ್ತಿ ನೀರುಳ್ಳಿ ಒಂಚೂರು ಲೈಟ್ ಪಿಂಕ್ ಆವಾಡು ಮತ್ತು ನೀರುಳ್ಳಿ ಇದು ಫ್ರೈ ಆಂಡೆ ಯಾವು ನಮ್ಮ ಇಲ್ಲಿಯ ಕಟ್ ಮಂತಿದಿನ ಶುಂಠಿ ಪಾಡ್ಕ ನೀರುಳ್ಳಿ ಒಂದು ಸಾರಿ ಕಾಯಿ ಮುಂಚಿ ಪಾಡ್ಕ ಮತ್ತು ಕಾಯಿ ಮುಂಚಿ ಒಂಚೂರು ಫ್ರೈ ಆಗ್ಬೇಕು ನಮ್ಮ ನೀರು ಪಾಡ್ಕ ಇಕ್ಕೆ ಪಾಡ್ನ 2 ಲೋಟದಾತು ನೀರು ಯಾರು 2 ಲೋಟ ಅರಿ ಪಾಡ್ದೆ ಒಂಚಾದ್ರು 4 ಲೋಟ ನೀರು ಪಾಡಿ ಇತ್ತನಕ್ಕೆ ರುಚಿಗೆ ಉಪ್ಪು ಪಾಡ್ಗ ಬಕ್ಕ ಎಡ್ಡೆ ಕೊದ್ದಿ ಆಡೋದು ನೀರು ಎಡ್ಡೆ ಕೊದ್ದಿ ಒಂದುಂಡು ಇತ್ತಿನ ಮಾರ್ತದಿತ್ತಿನ ಅರಿನ ಪಾಡ್ಗ ಮತ್ತು ಒಂದು ಮಿಕ್ಸ್ ಮನ್ಪುಗ ಬಕ್ಕ ಒಂಚೂರು ಲಿಂಬೆ ಪುಳಿ ತಂದು ನೀರು ರಸನ ಪಾಡ್ಗ ಆಯ್ತಾ ಫೈನಲ್ ಅದು ನಮ್ಮೊಂದು ಬಿರಿಯಾನಿ ನೀರೇನು ಕಟ್ ಮಂತದಿತ್ತೆ ಒಂದು ಪಾಡ್ಕ ಪಾರ್ತು ಮುಂಚೆ ಮಿಕ್ಸ್ ಮಂತದ್ದು ಮುಚ್ಚಿದ್ದೀಕ ಒಂದು ಮೀಡಿಯಮ್ ಫ್ಲೇಮ್ಡು ಬೇಯಡೆಟ್ಟೆ ಮುಚ್ಚಿದ್ದು ನೀರು ಆಜಿನೈಟ ಬೇಯ್ಪಾಗ ಗೀ ರೈಸ್ ಹೆಂಚಾತನ ತೂಕ ನೀರು ಆಜಿದ ನಂದು ತೂಕ ನೀರು ಪೂರ ಆಜಿದಂದು ಒಂಚೂರು ಮೆಲ್ಲ ಮಿಕ್ಸ್ ಮನ್ಪುಗ ಈ ತಂಡ ಯಾವ ಫ್ಲೇಮನ್ನು ಆಫ್ ಮನ್ಪುಗ ನಮ್ಮ ಪೊತ್ತುದೀತಿನ ದ್ರಾಕ್ಷಿ ಎಲ್ಲ ಕೊರಂಟ್ಲ ಪಾಡ್ಕ ಇತ್ತಂದ್ರೆ ಮಿಕ್ಸ್ ಮನ್ಪುಗ ಮೆಲ್ಲ ಮಿಕ್ಸ್ ಮನ್ಪುಡು ಇದನ್ನ ಇನ್ನು ಪುಡ ಉಂಡು ಕಟ್ಟಾಪುಂಡು ಆಯ್ಕ ಇಂತ ಬೆಚ್ಚ ಬೆಚ್ಚ ನಮ್ಮ ಗೀ ರೈಸ್ ರೆಡಿ ಆಂಡು ವಾವ್ ಎಡ್ಡೆ ಪರಿಮಳ ಎಲ್ಲ ಬರೋದುಂಡು ಮತ್ತು ಗೀ ರೈಸ್ ಸರ್ವ್ ಮನ್ಪುಗ ಕೊತ್ತಂಬರಿ ಸೊಪ್ಪುರ್ದು ಗಾರ್ನಿಷ್ ಮನ್ಪುಗ ಟೇಸ್ಟಿ అయిన ಗೀ ರೈಸ್ ರೆಡಿ ಆಂಡು ನಿಕ್ಲಿಗೆ ಏನ ರೆಸಿಪೀಸ್ ಇಷ್ಟ ಅಂಡ ಪ್ಲೀಸ್ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಕಮೆಂಟ್ಸ್ ಮನ್ಪುಲೆ ಓಕೆ ಏರನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಂತಿದ್ದೀಚಾರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಬಾಯ್